ಮಾತ್ರೆಗಳು ಬಾಜಿಲ್ದ ಸೇವೆ ಕೊರೊಂದುಲ್ಲೇರು ಅಂಚ भले बाजल भरले भले जा बाजल भरले बोला mana di bawah biar mana ಎಂಕಲೊಂಜಿ ಶಿವನ ಭಕ್ತರಾದ 10 ಜನಕ್ಕೆ ಅಂಗತ್ನೆ ಕೊರಡು ಅನ್ಪುಣೊಂಜಿ ನೆನಪುಂಡು ಆ ಲೆಕ್ಕ ಪ್ರಕಾರ ಎಂಕಲು ಪ್ರತಿ ಜನಪಣೆ ವಿಷಯ ಹಿಡಿದು ಮತ್ತು ಇನಿ 2023 ವಿಷಯ ಮುಟ್ಟ ಅಂಚೆನೇ ಕೊರೊಂದು ಬರೊಂದಿಲ್ಲ ಎಂಕಲು 1980 ಶುರು ಬಂದ 80 2007 ಮುಟ್ಲ 4 ವರ್ಷ ಅಂದತ್ತಿನ ಕರೀ 43 ವರ್ಷ ಅಂತ 43 ವರ್ಷ ಅಂಚೆನಂಜಿ ಪಾನಕ ವ್ಯವಸ್ಥೆ ಮಲ್ತೊಂದಿಲ್ಲ ಕೆಲವು ಜನ ಸಹಕಾರ ಉಂಡು ಸಹಕಾರ ಉಂಡು ಮಾತಾಡ ಸಹಕಾರ ಉಂಡು
ಇದು 4 ವರ್ಷ ಅಂಚೆ ಗೊತ್ತು ಇದು ಇತ್ತೆ ರಿಕ್ಷಾ ಇದು ದಾದ ಕೆಲಸ ಇದು ನಾನು ಒಂಜಿ ಪುತ್ತೂರು ರಿಕ್ಷಾ ಚಾಲಕಿ ಅದು ರಿಕ್ಷಾಡ್ ಬೆಂದೊಂದಿಲ್ಲ ಎಷ್ಟು ವರ್ಷ ಅಂತ ಬೆಂತು ಏನು ಬೆಳ್ಪುಣ ಎನ್ಪಣ ವಿಷಯ ಹಿಡಿದುಪನೇ ಬೆಂದೊಂದು ಬೇನೊಂದಿಲ್ಲ ಅಪಗನ ಇರು ತೀರ್ಮಾನ ಮಾಡ್ತಾರೆ ಇಂಚಿನೊಂದು ಜಾತ್ರೆಗೆ ಏತ್ ಸಮಯ ಏಪ ಕೊಡಿ ಏರ್ನಲ್ಲ ಕೊಡಿ ಜಾನ ಅಂದು ಕೊಡಿ ಏರ್ನಾಳಿನ 10ನೇ ತಾರೀಕು ಕೊಡಿ ಜಾಪನೆಲ್ಲ 12ನೇ ತಾರೀಕು ಇಂಚೆ ಎಂಕಲು ಸೇವೆ ಮಲ್ತೊಂದಿಲ್ಲ ಪಾನಕದ ಸೇವೆ ಅವು ಏತ್ ಜನ ಬರ್ತಾರನಲ್ಲ ಉಂಡು ಉಂಡು ಮಧ್ಯಾಹ್ನದ 1 ಗಂಟೆ ಮುಟ್ಟ ಅಂಚಾರ್ನ ಒಂಜಿ ಪಾನಕದ ಸೇವೆ ಮಲ್ತೊಂದಿತ್ತಿನ ಎಂಕಲ್ನ ಒಂಜಿ ಸ್ವಾಮಿಲು ಬಂಡ ಸ್ವಾಮಿಲಿಂದ ಪನ್ಪಿರಾರು ಒಂಜಿ ಮಾಲೆ ಪಾಡ್ದು ಏತ್ ವರ್ಷ ಮಾಲೆ ಪಾಡ್ನ ಸಾಧಾರಣ ಒಂಜಿ ಏತ್ ವರ್ಷ ಮಾಲೆ ಪಾಡ್ನ 83ನೇ ವಯಸ್ಸು ಅರಂಜಿ 14 ವರ್ಷ ಮಾಲೆ ಪಾಡ್ನಲ್ಲ ಅಂಚ ಆರು ನಿಂಕಲು ಸ್ವಾಮಿಲಿಂದ ತಂದಿಲ್ಲ ಅಂಚ ಆರು ಮಲ್ಪ ಮಹಾಲಿಂಗೇಶ್ವರ ದೇವಸ್ಥಾನ ಸನ್ನಿಧಾನಡು ಆರು ಸಾಧಾರಣ 40 ವರ್ಷದ ಬೊಕ್ಕ ಒಂಜಿ ಪಾನಕದ ಸೇವೆ ಬತ್ತಿನಕ್ಲಿಗೆ ಮಾತ್ರೆಗಳು ಒಂಜಿ ಬಾಜಿಲ್ದ ಸೇವೆ ಆರು ಕೊರೊಂದುಲ್ಲೇರು ಅಂಚ ಆ ದೇವರನ ಆಶೀರ್ವಾದ ಅವರಿಗೆ ಏಪಲ ಇಂಚೆನ ಇಪ್ಪಡು ಆರ್ನ ಆರೋಗ್ಯವರಿಗೆ ದೇವರು ಕೊರಡು ಬಂದಾರು ಇಂಕಲ ಮಾತಿಲ್ಲ ನಟೊಣಗ ಇಂಜಿ ಸೇವೆನ ಮಲ್ಪೆರ ಒಂಜಿ ಭಾಗ್ಯ ಏರಿಯಾಗಲಿ ತಿಕ್ಕಿ ಅಂಚಿನ ಒಂಜಿ ಭಾಗ್ಯ ನಮ್ಮ ಈ ಸ್ವಾಮಿಲಿ ಶೇಖರ್ ನಂಗೊಂಜಿ ರಿಕ್ಷಾದ ಬೆಂದೊಂದು ರಿಕ್ಷಾಡ್ ಸಾಧಾರಣ 40 ವರ್ಷದಕ್ಕೆ ರಿಕ್ಷಾಡು ಬೆಂದೊಂದುಲ್ಲೇರು ಈ ರಿಕ್ಷೋಡು ಬೆಂದದು ಇಂಚಿನೊಂಜಿ ಸೇವೆ ಒಂಜಿ ಮಲ್ಪುನ ಒಂಜಿ ಭಾಗ್ಯ ಯಾರಿಗೆ ತಿಕ್ಕಿದ್ದೀನಿ ನನಾತ ಯಾರಿಗೆ ಇಂಚಿನೊಂಜಿ ಕೊರ್ಪುನ ಭಾಗ್ಯ ತಿಕ್ಕಡು ಮಾತವ ಬಾರ ಮಹಾಲಿಂಗೇಶ್ವರ ದೇವಸ್ಥಾನಡು ಇಂಚಿನೊಂಜಿ ಸೇವೆನಾದ ಮಲ್ಪುನ ಒಂಜಿ ಪುಣ್ಯ ಯಾರಿಗೆ ತಿಕ್ಕಿದ್ದೀನಿ ಅಂಚಿನ ಯಾರಿಗೆ 40 ವರ್ಷದ ಕಂಟಿನ್ಯೂ ಆದ ಕೊರೊಂದುಲ್ಲೇರು ಅಂಚಿನ ಒಂಜಿ ಕೊರ್ಪುನ ಅಂಚಿನ ಸ್ವಾಮಿಲಿ ಎಂಕಲಿಗೆ ಎನ್ನ ಈ ತುಳು ಬ್ಲಾಗ್ಸ್ ಅಶೋಕ್ ತುಳು ಬ್ಲಾಗ್ಸ್ ಪರವಾದ ತುಂಬ ಹೃದಯದ ಧನ್ಯವಾದಗಳನ್ನು ನಾನು ಪಣೊಂದಿಲ್ಲ ಸುಮ್ಮನೆ